ಸೊ ಗೈಸ್ ಇದೆ ನಮ್ಮ ಜಾತ್ರೆದ ಬ್ಲಾಗ್. ಗಾಡಿದ ಕೀಜ ನಮ್ಮ ಗಾಡಿ ಕೊಡ್ಬೋದು ಚಪ್ಪಣ್ಣ. ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಗೈಸ್ ಇದೆ ನಮ್ಮ ಜಾತ್ರೆದ ಬ್ಲಾಗ್ ಮಾಡೋದಿಲ್ಲ. ಕಮ್ ಲೆಟ್ಸ್ ಗೋ. ಇದೆ ನಮ್ಮ ಜಾತ್ರೆ ನಡೆಸ್ತು ಮಾತ್ರ ಜಾತ್ರೆ ನಡೆಸ್ತು ಎಂಗ್ಲ ಮಾಮಿನಿಲ್ಲ ಅನಾಥವಾದ ಬಿಡುದು ನಮ್ಮ ಗಾಡಿ. ಅದು ನಮ್ಮನೆ ಗಾಡಿ ನಮ್ಮನೆ ಗಾಡಿ ನಮ್ಮ ಕೊಡಪ್ಪ. ಗಾಡಿದ ಕೀಜಂದೆ ಗಾಡಿ ಹಿಂಚ ಕೊಡಪುಣಿ ಪಂಪಲಿತ್ತ ಅಂದ್ರೆ ಪಂದ ನಮ್ಮ ಗಾಡಿದ ಕೀಜನ ನಮ್ಮ ಗಾಡಿ ಕೊಂದು ಇಂಚ ಪಂಡ ಗಾಡಿ ನೂಕೊಂಡು ಪೋಣಿಗೆ ನೂಕೊಂಡು ಪೋಣಂದ ನಮ್ಮ ಗಾಡಿ ಇಲ್ಲ ಗೆಲ್ತೀನಿ ಮತ್ತೆ ಪ್ರತಿಭೆಲ್ಲ ನಮ್ಮ ಇಲ್ಲಡೆ ಗಾಡಿ ನಮ್ಮ ಗಾಡಿನ ಕೊನ ಇರ್ಗೆ ನಮ್ಮ ಗಾಡಿ ಕಣ್ಣನ್ ಪೋಯಿರ್ಗೆ ಓದವನುಂಡು ಪಾಪ ದೊಂಬುಡೆ ಜಿಲ್ಲ ಧರ್ಮ ಜೀವನ ನಮ್ಮ ಪಿದಾಡ್ ಮಿತ್ತೆ ಸಿ ಗೈಸ್ ನಮ್ಮ ಐರಾವತ ಪಿದಾಡೋನುಂಡು. ನಮ್ಮ ಇಲ್ಲ ಬರ್ತಾರೆ
ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂತೆಲ್ಲ ತುಳುನಾಡು, ಮೊದಲ ತುಳುನಾಡು. ದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ. ಸೊ ಇದೀಗ ಈ ವ್ಲಾಗನ್ನು ಎಂಡ್ ಮಾಡ್ತಂದಲ್ಲ. ಈ ವ್ಲಾಗ್ ಇಷ್ಟ ಅಂದ ನಿಕ್ಕ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಅಂಚನೆ ವಿಡಿಯೋಗೆ ಲೈಕ್ ಮಾಡ್ತೀರಿ, ಶೇರ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು.